ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/3/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ನಿಕಲ್ನ ದೋನಿನ ಪಾರು ಮಲ್ಪೆರೆ ಅಂಬಿಗ ಬೈದೆರು. ನಿಕುಲು ಬಾಬನೊಟ್ಟಿಗೆ ಸತ್ಯವಾದ ಉಪ್ಪುಲೆ. ಅಪಗ ಸತ್ಯದ ದೋನಿ ಗದ್ದುಂಡು, ಮಿತ್ತು ತಿರ್ತಾಪುಂಡು, ಆಂಡ ಮುರ್ಕೆರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಬಾಬನ ನೆನಪು ಜೋಕ್ಲೆಗ್ ಯಥಾರ್ಥವಾದ ಇಜ್ಜಂದೆ ಉಪ್ಪೆರೆ ಮುಖ್ಯವಾಯಿನ ಕಾರಣದಾದ? ಉತ್ತರ: ಸಾಕಾರಡು ಬರೊಂದು ಬರೊಂದು ಎಂಕುಲು ಆತ್ಮಲು ನಿರಾಕಾರ ಆದುಲ್ಲ ಬೊಕ್ಕ ಎಂಕಲ್ನ ಅಪ್ಪ ನಿರಾಕಾರ ಆದುಲ್ಲೆರ್ ಪನ್ಪುನೆನ್ ಮರತ್ ಪೋತಾರ್. ಸಾಕಾರಿಯಾದುಪ್ಪುನ ಕಾರಣ ಸಾಕಾರದ ನೆನಪು ಸಹಜವಾದ್ ಬತ್ ಬುಡ್ಪುಂಡು. ದೇಹಿ ಅಭಿಮಾನಿಯಾದ್ ನಿಕ್ಲೆನ್ ಬಿಂದು ಪಂದ್ ತೆರಿದ್ ಬಾಬಾನ ನೆನಪು ಮಲ್ಪುನೆಟ್ಟೆ ಪರಿಶ್ರಮ ಉಂಡು. ಓಂ ಶಾಂತಿ. ಶಿವ ಭಗವಾನ್ ವಾಚ. ಬೇರ್ನ ಪುದರಂತೂ ಶಿವ ಶಿವತ್ ಅತ್ತೆ, ಬೇರ್ನ ಪುದರ್ ಬ್ರಹ್ಮ ಪಂದಾದುಂಡು. ಬೊಕ್ಕ ಬೇರ್ನ ಮೂಲಕ ಶಿವೆ ಪಾತೆರುವೆರ್. ಇಂದೆನಂತೂ ಮಸ್ತ್ ಸಾರಿ ತೆರಿಪಾವೊಡಾತುಂಡು. ಒವ್ವೆ ಮನುಷ್ಯ ಅಂಚನೆ ದೇವತೆಲೆಗ್ ಅತ್ತಂಡ ಸೂಕ್ಷ್ಮ ವತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರಗ್ ಭಗವಂತೆ ಪಂದ್ ಪನ್ಪುಜೆರ್. ಏರೆಗ್ ಆಹಾರ ಅತ್ತಂಡ ಆಕಾರ ಅತ್ತಂಡ ಸಾಕಾರದ ಚಿತ್ರ ಪಂಡ ಶರೀರ ಉಂಡೋ ಅಕ್ಲೆಗ್ ಭಗವಂತೆ ಪಂದ್ ಪನ್ರೆ ಸಾಧ್ಯ ಇಜ್ಜಿ. ಬೇಹದ್ದ ಬಾಬಾಗೆ ಭಗವಂತೆ ಪಂದ್ ಪನೊಡಾಪುಂಡು. ಭಗವಂತೆ ಏರು ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜ್ಜೆರ್. ನೇತಿ ನೇತಿ ಪಂಡ ಎಂಕ್ಲೆಗ್ ಗೊತ್ತಿಜ್ಜಿ ಪಂದ್ ಪನ್ಪೆರ್. ನಿಕ್ಲೆಡ್ಲ ಸಹ ಕೆಲವೆರ್ ಯಥಾರ್ಥ ರೀತಿರ್ದ್ ತೆರಿಯೊಂದೆರ್. ಹೇ ಭಗವಂತ ಪಂದ್ ಆತ್ಮ ಪನ್ಪುಂಡು. ಆತ್ಮ ಬಿಂದು ಆದುಂಡು. ಐರ್ದವರ ಬಾಬಲ ಬಿಂದು ಆದುಪ್ಪೊಡು. ಇತ್ತೆ ಬಾಬಾ ಜೋಕ್ಲೆಗ್ ತೆರಿಪೆರ್. ಬಾಬನ ಕೈತಲ್ 30 35 ವರ್ಷದ ಜೋಕುಲ್ಲ ಉಲ್ಲೆರ್. ಎಂಕುಲು ಆತ್ಮಲು ಎಂಚ ಬಿಂದು ಆದುಲ್ಲ ಪನ್ಪುನೆನ್ ತೆರಿಯೊಂದಿಜ್ಜೆರ್. ಕೆಲವೆರಂತೂ ಮಸ್ತ್ ಎಡ್ಡೆ ತೆರಿಯೊಂದೆರ್. ಬಾಬನ್ ನೆನಪು ಮಲ್ಪೆರ್. ಬೇಹದ್ದ ಬಾಬಾ ಸತ್ಯ ವಜ್ರವಾದುಲ್ಲೆರ್. ವಜ್ರನ್ ಮಸ್ತ್ ಎಡ್ಡೆ ಡಬ್ಬಿಡ್ ಪಾಡ್ದೆರ್. ಏರ್ನ ಕೈತಲ್ ಆಂಡಲ ಎಡ್ಡೆ ವಜ್ರಲು ಇತ್ತುಂಡ ಐನ್ ತೊಜಿಪವೊಡ ಆಂಡ ಬಂಗಾರ್ ಅತ್ತಂಡ ಬೊಳ್ಳಿದ ಡಬ್ಬಿಡ್ ಪಾಡ್ದೆ ತೊಜಿಪವೆರ್. ವಜ್ರ ವಜ್ರದ ವ್ಯಾಪಾರಿಗೆ ಗೊತ್ತು, ಬೇತೇರೆಗ್ಲ ಗೊತ್ತುಜ್ಜಿ. ನಕಲಿ ವಜ್ರನ್ ತೊಜಿಪಾಂಡಲ ಸಹ ಏರೆಗ್ಲ ಅರ್ಥ ಆದುಪ್ಪುಜಿ. ಇಂಚ ಮಸ್ತ್ ಜನ ಮೋಸ ಪೋಪೆರ್. ಐನೆರ್ದವರ ಇತ್ತೆ ಸತ್ಯ ಬಾಬಾ ಬೈದೆರ್. ಆಂಡ ಮುಲ್ಪ ಅಸತ್ಯ ಈ ರೀತಿ ಉಂಡು, ಮನುಷ್ಯರಿಗೆ ಅರ್ಥ ಆಪುನನೇ ಇಜ್ಜಿ. ಸತ್ಯದ ದೋಣಿ ಗದ್ದುಂಡು, ಏರುಪೇರಾಂಡ್, ಆಂಡ ಮುರ್ಕಿಜಿ ಪಂದ್ ಗಾಯನ ಉಂಡು. ಅಸತ್ಯದ ದೋಣಿ ಗದ್ದುಜಿ, ಆಂಡ ಸತ್ಯದ ದೋಣಿನ್ ಏತೊಂಜಿ ಗದ್ದಾವನ ಪ್ರಯತ್ನ ಮಲ್ಪೆರ್. ಇಂದುವೆ ದೋಣಿಡ್ ಕುಲ್ದುಪ್ಪುನಕುಲ ಸಹ ಐನ್ ಗದ್ದಾವನ ಪ್ರಯತ್ನ ಮಲ್ಪೆರ್. ವಿರೋಧಿಲು ಪಂದ್ ಗಾಯನ ಉಂಡತ್ತೆ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್, ಬಾಬಾ ಅಂಬಿಗ ಆದ್ ಬೈದೆರ್. ಪೂತೋಟದ ಮಾಲೀಕಲ ಆದುಲ್ಲೆರ್. ಬಾಬಾ ತೆರಿಪೆರ್, ಇಂದು ಮುಳ್ಳುದ ಕಾಡಾದುಂಡು, ಮಾತೆರ್ಲ ಪತಿತ ಆದುಲ್ಲೆರ್, ಏತೊಂಜಿ ಅಸತ್ಯ ಉಂಡು. ಸತ್ಯ ಬಾಬನ್ ವಿರಳ ಕೆಲವೆರೇ ತೆರಿಯೊಂದೆರ್. ಮುಲ್ಪ ಇತ್ತುಂಡಲ ಸಹ ಪೂರ್ಣ ತೆರಿಯೊಂದಿಜೆರ್. ಪೂರ್ಣ ಪರಿಚಯ ಇಜ್ಜಿ, ದಾಯೆ ಪಂಡ ಗುಪ್ತವಾದುಲ್ಲೆರತ್ತೆ. ಭಗವಂತನ್ ಮಾತೆರ್ಲ ನೆನಪು ಮಲ್ಪೆರ್. ಆರ್ ನಿರಾಕಾರ ಆದುಲ್ಲೆರ್, ಪರಮಧಾಮಡು ಉಪ್ಪೆರ್ ಪನ್ಪುನೆಲ್ಲ ಸಹ ತೆರಿಯೊಂದೆರ್. ಆಂಡ ಎಂಕುಲು ಆತ್ಮಲ್ಲ ನಿರಾಕಾರ ಆದುಲ್ಲ ಪಂದ್ ತೆರಿಯೊಂದಿಜ್ಜೆರ್. ಸಾಕಾರಡು ಕುಲ್ಲೊಂದು ಐನ್ ಮರತ್ ಪೋತೆರ್. ಸಾಕಾರಡು ಇತ್ತೊಂದು ಇತ್ತೊಂದು ಸಾಕಾರನೆ ನೆನಪುಗು ಬತ್ ಬುಡ್ಪುಂಡು. ನಿಕುಲು ಜೋಕುಲು ಇತ್ತೆ ದೇಹಿ ಅಭಿಮಾನಿ ಆದುಪ್ಪರ್. ಭಗವಂತಗ್ ಪರಮಪಿತ ಪಂದ್ ಲೆಪ್ಪೊಡಾಪುಂಡು. ಇಂದೆನ್ ತೆರಿಯೊನ್ನವು ಮಸ್ತ್ ಸಹಜವಾದುಂಡು. ಪರಮಪಿತ ಪಂಡ ಮಸ್ತ್ ದೂರೊರ್ದುಲ ದೂರ ಉಪ್ಪುನಂಚಿನ ಪರಮಾತ್ಮ ಆದುಲ್ಲೆರ್. ನಿಕ್ಲೆಗ್ ಆತ್ಮ ಪಂದ್ ಪನೊಡಾಪುಂಡು, ಪರಮಾತ್ಮ ಪಂದ್ ಪನ್ಪುಜೆರ್. ದಾಯೆ ಪಂಡ ನಿಕುಲು ಪುನರ್ಜನ್ಮನು ದೆತೊನೊಂದುಲ್ಲರತ್ತೆ. ಈ ಪಾತೆರೊನು ಏರ್ಲ ತೆರಿಯೊಂದಿಜ್ಜೆರ್. ಭಗವಂತನ್ಲ ಸಹ ಸರ್ವವ್ಯಾಪಿ ಪಂದ್ ಪಂಡ್ದ್ ಬುಡ್ಪೆರ್. ಭಕ್ತೆರ್ ಭಗವಂತನ ನಾಡ್ವೆರ್. ಪರ್ವತೊಡು ತೀರ್ಥಯಾತ್ರೆಡ್ ಸುದೆತ ಕೈತಲ್ಲ ಪೋಪೆರ್. ಸುದೆ ಪತಿತ ಪಾವನಿ ಆದುಂಡು, ಐಟ್ ಮೀಪುನೆರ್ದಾವರ ಎಂಕುಲು ಪಾವನಾದ್ ಬುಡ್ಪ ಪಂದ್ ತೆರಿವೆರ್. ಭಕ್ತಿ ಮಾರ್ಗಡ್ ಎಂಕ್ಲೆಗ್ ಬೋಡಾಪುನಂಡಲ ಎಂಚಿನ ಪನ್ಪುನೆನ್ ಏರೆಗ್ಲ ಅರ್ಥ ಆದುಪ್ಪುಜಿ. ಕೇವಲ ಮುಕ್ತಿ ಬೋಡು, ಮೋಕ್ಷ ಬೋಡು ಪಂದ್ ಪನ್ಪೆರ್. ದಾಯೆ ಪಂದ್ ಮುಲ್ಪ ದುಃಖಿ ಆದುಪ್ಪುನ ಕಾರಣ ಬೇಜಾರಾದ್ ಪೋತೆರ್. ಸತ್ಯಯುಗೊಟು ಏರ್ಲ ಮೋಕ್ಷ ಅತ್ತಂಡ ಮುಕ್ತಿನ್ ನಟ್ಟುಜೆರ್. ಅಲ್ಪ ಏರ್ಲ ಭಗವಂತನ್ ಲೆಪ್ಪುನನೇ ಇಜ್ಜಿ. ಮುಲ್ಪ ದುಃಖಿ ಆದುಪ್ಪುನ ಕಾರಣ ಲೆಪ್ಪುವೆರ್. ಭಕ್ತಿರ್ದ್ ಏರ್ನ ದುಃಖಲ ದೂರ ಆದುಪ್ಪುಜಿ. ಬಲೆ ಏರಾಂಡಲ ಇಡೀ ದಿನ ರಾಮ ರಾಮ ಪಂದ್ ಕುಲ್ದು ಜಪ ಮಲ್ತುಂಡಲ ಸಹ ದುಃಖ ದೂರ ಆಯೆರೆ ಸಾಧ್ಯ ಇಜ್ಜಿ. ಇಂದು ರಾವಣ ರಾಜ್ಯ ಆದುಂಡು. ದುಃಖ ಎಂಚ ಕೆಕ್ಕಿಲ್ಗ್ ಬಂಧಿತ ಆದುಂಡು. ದುಃಖೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರ್, ಸುಖೊಟು ಏರ್ಲ ಮಲ್ಪುಜೆರ್ ಪಂದ್ ಪನ್ಪೆರ್. ಪಂಡ ಇಂದೆತ ಅರ್ಥ ಅವಶ್ಯವಾದ ಸುಖ ಇತ್ತುಂಡು, ಇತ್ತೆ ದುಃಖ ಉಂಡು. ಸುಖ ಸತ್ಯಯುಗೊಟು ಇತ್ತುಂಡು, ದುಃಖ ಇತ್ತೆ ಕಲಿಯುಗೊಟು ಇತ್ತುಂಡ ಉಂಡು. ಐನೆರ್ದವರ ಇಂದೆಕ್ ಮುಳ್ಳುದ ಕಾಡು ಪಂದ್ ಪನೊಡಾಪುಂಡು. ಸುರು ಸುರುತ ಮುಳ್ಳು ದೇಹಾಭಿಮಾನವಾದುಂಡು, ಐರ್ದ್ ಬೊಕ್ಕ ಕಾಮದ ಮುಳ್ಳಾದುಂಡು. ಇತ್ತೆ ಬಾಬಾ ತೆರಿಪೆರ್, ನಿಕುಲು ಈ ಕಣ್ಣುರ್ದು ಎಂಚಿನ ಮಾತೆನ್ ತೂಪರೋ ಅವು ಮಾತಲ ವಿನಾಶ ಆಯೆರೆಂಡು. ಇತ್ತೆ ನಿಕುಲು ಶಾಂತಿಧಾಮಗ್ ಪೋಡಾಪುಂಡು. ತಮ್ಮ ಇಲ್ಲ್ ಬೊಕ್ಕ ರಾಜಧಾನಿ ನೆನಪು ಮಲ್ಪುಲೆ. ಇಲ್ಲದ ನೆನಪು ಜೊತೆಕ್ ಇಲ್ಲದ ನೆನಪು ಅವಶ್ಯವಾದುಂಡು. ದೇಪಂಡ ಇಲ್ಲು ಪತಿತ ಪಾವನಿಯತ್ತು ನಿಕ್ಲು ಪತಿತ ಪಾವನೆ ಪಂದು ಬಾಬಾಗ ಪನ್ಪರು ಐರ್ದವರ ಬಾಬಾನೆ ನೆನಪು ಮಲ್ಪಡಾಪುಂಡು ಆರು ತೆರಿಪರು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಬಾಬಾ ಬತ್ತದು ಪಾವನ ಮಲ್ಪುಲೆ ಪಂದು ನಿಕುಲೆ ಲೆಯ್ದರು ಜ್ಞಾನ ಸಾಗರ ಪಂದು ಪಂಡಿ ಬಕ್ಕ ಅವಶ್ಯವಾದ ಬತ್ತದು ಬಾಯಿಡ್ದು ತೆರಿಪವಡಾಪುಂಡತ್ತೆ ಪ್ರೇರಣೆರ್ದು ಪನ್ಪುಜೆರು ಒಂಜಿ ಕಡೆ ಶಿವಜಯಂತಿನ ಆಚರಣೆ ಮಲ್ಪೆರು ನನೊಂಜಿ ಕಡೆ ನಾಮ ರೂಪೊಡ್ದು ಭಿನ್ನ ಪಂದು ಪನ್ಪೆರು ನಾಮ ರೂಪ ಇಜ್ಜಂದಿನ ವಸ್ತು ಒವುಲ ಉಪ್ಪುಜಿ ಕುಡ ಕಲ್ಲು ಮುಳ್ಳು ಡುಲ್ಲೇರು ಪಂದು ಪಂಡದು ಬುಡುಪೆರು ಮಸ್ತ್ ಮತಕುಲುಂಡತ್ತೆ ಬಾಬಾ ತೆರಿಪೇರು ನಿಕ್ಲೇನು ಪಂಚ ವಿಕಾರ ರೂಪಿ ರಾವಣೆ ತುಚ್ಚ ಬುದ್ಧಿಯಾದ ಮಲ್ತು ಬಿಡ್ತೆ ಐನೆರ್ದವರ ದೇವತೆಯನ್ನ ಎದುರುಡು ಪೋದು ನಮಸ್ಕಾರ ಮಲ್ಪೆರು ಕೆಲವರಂತೂ ನಾಸ್ತಿಕ ಆದುಪ್ಪೆರು ಅಕುಲಂತೂ ಏರೆಲ್ಲ ಒತ್ತೊನುಜೆರು ಮುಲ್ಪಂತು ಬಾಬನ ಕೈತಲು ಬ್ರಾಹ್ಮಣರೇ ಬರ್ಪೆರು ಏರೆಗ್ 5000 ವರ್ಷದ ಪಿರೋಡ್ಲ ತೆರಿಪದೆ ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪೆರು ಪಂದು ಬರೆತಂಡು ಐದವರ ಬ್ರಹ್ಮನ ಸಂತಾನ ಆದುಲ್ಲೆರತೆ ಪ್ರಜಾಪಿತ ಬ್ರಹ್ಮ ಪುದರ್ ಪಡೆತಿನಾರಾದುಲ್ಲೆರು ಅವಶ್ಯವಾದ ಬ್ರಾಹ್ಮಣ ಬ್ರಾಹ್ಮಣಿಯರ್ಲ ಉಪ್ಪೆರು ಈತನಿಕುಲು ಶೂದ್ರ ಧರ್ಮದಕ್ಲೆರ್ದು ಪರ ಪಿದೈ ಬತ್ತದು ಬ್ರಾಹ್ಮಣ ಧರ್ಮಡು ಬೈದರು ವಾಸ್ತೋಡು ಹಿಂದುಲು ಬಂದು ಲೆತೊನ್ನಕುಲು ತಮ್ಮ ಮೂಲದ ಧರ್ಮನು ತೆರಿಯುವಂತಿಜರು ಐನೇರ್ದವರ ಕೆಲ ಕೆಲವೊಂದು ಸಾರಿ ಕೆಲ ಕೆಲವರನ್ನು ಒತ್ತೊನ್ನುವರು ಮಸ್ತ್ ಜಂತ ಕೈತಲು ಪೋಂದು ಉಪ್ಪೆರು ಕ್ರಿಶ್ಚಿಯನ್ನರು ಏಪಲ ಏರ್ನ ಕೈತಲುಗಳ ಪೋಪುಜೆರು ಈತನಿಕುಲು ಸಿದ್ಧ ಮಲ್ತು ತೇರಿಪವರು ಭಗವಂತೆ ತೇರಿಪವರು ಏನನ್ನು ನೆನಪು ಮಲ್ಪಲೆ ಒಂಜಿ ದಿನ ಪತ್ರಿಕೆಡ್ಲ ಸಹ ಬರ್ಪುಂಡು ಭಗವಂತೆ ತೇರಿಪವರು ಏನನ್ನು ನೆನಪು ಮಲ್ಪನೆಡ್ದವರನೆ ನಿಕುಲು ಪತ್ತಿ ತೇರಿದ ಪಾವನ ಅದು ಬಿಡ್ಪಾರು ಏಪ ವಿನಾಶ ಪತ್ ಕೈತಲು ಬರ್ಪುಂಡು ಅಪಗ ಪತ್ರಿಕೆದ ಮೂಲಕಲ ಸಹ ಈ ಸಂದೇಶ ಮಾತನ ಕೆಬಿತ ಮಿತ್ತ ಬೂರುಂಡು ಪತ್ರಿಕೆಡಂತೂ ಅಲ್ಪ ಸಮಾಚಾರಗಳು ಬರಂದು ಪುಂಡತ್ತೆ ಇತ್ತೆಲ್ಲ ಸಹ ನಿಕುಲು ಪಾಡೋಲಿ ಅದುಂಡು ಭಗವಾನ್ ವಾಚ ಪರಮಪಿತ ಪರಮಾತ್ಮ ಶಿವ ತೆರಿಪವೇರು ಯಾನು ಪತಿತ ಪಾವನ ಆದುಲ್ಲೆ ಏನನ್ನು ನೆನಪು ಮಲ್ತಾಡ ನಿಕುಲು ಪಾವನಾದು ಬಿಡ್ಪಾರು ಈ ಪತಿತ ಪ್ರಪಂಚದ ವಿನಾಶ ಎದುರುಂತುದುಂಡು ವಿನಾಶ ಅವಶ್ಯವಾದ ಆಯರುಂಡು ಇಂದು ಸಹ ಮಾತೆರಗಳ ನಿಶ್ಚಯ ಆದು ಬಿಡ್ಪುಂಡು ಮಾತೆರಲ ರಿಹರ್ಸಲ್ ಆವೊಂದುಪ್ಪುಂಡು ನಿಕುಲು ಜೋಕುಲು ತೆರಿಯೊಂದರು ಓಡಿಮುಟ್ಟ ರಾಜ್ಯ ಸ್ಥಾಪನೆ ಆದುಪ್ಪುಜು ಅಡೆಮುಟ್ಟ ವಿನಾಶ ಅವಶ್ಯವಾದ ಆಪುಜಿ ಭೂಕಂಪ ಇಂಚಿನ ಆಯರುಂಡತೆ ಒಂಜಿ ಕಡೆ ಬಾಂಬುದ ಸ್ಫೋಟ ನಾನೊಂಜಿ ಕಡೆ ಪ್ರಕೃತಿ ವಿಕೋಪಲು ಬರ್ಪುಂಡು ಆಹಾರ ತಿಕ್ಕುಜಿ ಹಡಗುಲು ಬರ್ಪುಜಿ ಬರಗಾಳ ಅದು ಬುಡ್ಪುಂಡು ಬಡವರ್ದು ನರಲ್ದು ನರಲ್ದು ಸಮಾಪ್ತಿ ಆಪೇರು ಉಪವಾಸ ಸತ್ಯಾಗ್ರಹ ಮಲ್ಪನಕ್ಲ ಅಂಡಲ ನೀರು ಅತ್ತಂಡ ಜೀನು ಇಂಚಿನ ಅಂಡಲ ದೇತೊಂದುಪ್ಪೇರು ತೂಕೊಡು ಕಡಿಮೆ ಆದು ಬಿಡ್ಪೇರು ಅಂಡ ಮುಲ್ಪಂತು ಕುಲ್ದು ಕುಲ್ದಿತ್ತಿಲೆಕನೆ ಆಕಸ್ಮಿಕವಾದ ಭೂಕಂಪ ಆಪುಂಡು ಮಾತೆರ್ಲ ಸೈತು ಪೋಪೇರು ವಿನಾಶ ಅವಶ್ಯವಾದ ಆಯರುಂಡು ಅಂಡ ಸಾಧು ಸಂತ ಇಂಚಿನ ಕುಲಿತ್ತ ವಿನಾಶ ಆಯರುಂಡು ಐನೆರ್ದವರ ರಾಮಸ್ಮರಣೆ ಮಲ್ಪಲೆ ಪಂದು ಪನ್ಪುಜೇರು ದಯಪಂಡ ಆರು ಅಕುಲು ಭಗವಂತನೇ ತೆರಿಯೊಂದಿಜೇರು ಭಗವಂತಗ ತನ್ನ ಪರಿಚಯ ಅಕಲಿಗೆ ತೆರಿದುಂಡು ಭಗವಂತಗೆ ತೆರಿದುಂಡು ಬೇತೇರುಗಳ ತೆರಿದಿಜಿ ಆರು ಬರ್ಪನ ಸಮಯವಾದುಂಡು ಐನೆರ್ದವರ ಅಕಲು ಈ ವೃದ್ಧನ ಆರು ಈ ವೃದ್ಧನ ಶರಡು ಬತ್ತದು ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೆರಿಪವರು ಇತ್ತ ನಿಕುಲು ಜೋಕುಲು ತೆರಿಯೊಂದರು ಇತ್ತ ಬಿರ ತಿರುಗದು ಇಲ್ಲಗ ಪೋಡಾಪುಂಡು ಎಂಗುಲು ಶಾಂತಿಧಾಮಗು ಪೋಂದುಲ್ಲ ಪಂದು ಖುಷಿ ಪೊಡು ಮನುಷ್ಯರು ಶಾಂತಿನೇ ಇಷ್ಟ ಮಲ್ಪಿರ ಅಂಡ ಶಾಂತಿನಿ ಏರು ಕೊರ್ಪಿರು ಶಾಂತಿ ದೇವ ಪಂದು ಪನ್ಪೆರತ್ತೆ ಇತ್ತ ದೇವರ್ನ ದೇವ ಉರಿಯೇ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾದುಲ್ಲಿರು ತೆರಿಪವರು ಯಾನು ನಿಕ್ಲ ಮಾತೆರಲ ಪಾವನ ಮಲ್ತದ ಲೆತ್ತೊಂದು ಪೋಪೆ ಊರಿಯನ್ನು ಬುಡುಪುಜಿ ನಾಟಕದ ಅನುಸಾರ ಮಾತೆರಲ ಪೋಡಾಪುಂಡು ಮಾತ ಆತ್ಮಲು ಉಮಿಲ್ದ ಲೆಕ್ಕ ತೋಪೆರು ಪಂದು ಗಾಯನ ಉಂಡು ಸತ್ಯಯುಗಟ್ಟು ಕೆಲವು ಮನುಷ್ಯರೇ ಉಪ್ಪಿರು ಇತ್ತೆ ಕಲಿಯುಗಟ್ಟು ಕಲಿಯುಗದ ಅಂತಿಮಡು ಎತ್ತೊಂಜಿ ಜನಸಂಖ್ಯೆ ಉಂಡು ಆಯ್ದವರ ಕೆಲವರೇ ಎಂಚೊಪ್ಪಿರು ಇತ್ತೆ ಸಂಗಮವಾದುಂಡು ನಿಕುಲು ಸತ್ಯಯುಗಟ್ಟು ಪಯರ ಪುರುಷಾರ್ಥ ಮಲ್ತೊಂದುಲ್ಲರು ನಿಕ್ಲಿಗೆ ತೇರಿದುಂಡು ವಿನಾಶ ಅವಶ್ಯವಾದ ಆಪುಂಡು ಮಾತ ಆತ್ಮಲು ಉಮಿಲ್ದ ಲೆಕ್ಕ ಪೋಪೆರು ಇಡೀ ಸಮೂಹನೆ ಪಿದಾರ್ದು ಪೋಂಡು ಐದು ಬಕ್ಕ ಸತ್ಯಯುಗಟ್ಟು ಮಸ್ತ್ ಕೆಲವರೇ ಉಪ್ಪಿರು ಬಾಬಾ ತೆರಿಪೇರು ಒವ್ವೆ ದೇಹದಾರನ್ನು ನೆನಪು ಮಲ್ಪೊಡ್ಚಿ ತೂದುಲ ತೂವಂದಿಲ ಕೊಪ್ಪುಲೆ ಎಂಕುಲು ಆತ್ಮ ಆದುಲ್ಲ ಎಂಕುಲು ಎಂಕುಲು ಇಲ್ಲಗ ಪೋಂದುಲ್ಲ ಖುಷಿರ್ದು ಪರತು ಶರೀರನು ಬುಡೋಡಾಪುಂಡು ಶಾಂತಿಧಾಮನು ನೆನಪು ಮಲ್ತೊಂದಿತ್ತಡ ಅಂತಿಮ ಗತಿ ಸೋಗತಿ ಆದೊಪ್ಪುನು ಒರಿ ಬಾಬನು ನೆನಪು ಮಲ್ಪುನೆಟ್ಟೆ ಪರಿಶ್ರಮ ಉಂಡು ಪರಿಶ್ರಮ ಇಜ್ಜಂದು ಶ್ರೇಷ್ಠ ಪದವಿ ತಿಕ್ಕುಜಿ ನಿಕ್ಲೇನು ನಾರದು ನಾರಾಯಣ ಅದು ಮಲ್ಪೆರಗಾದೆ ಬಾಬಾ ಬರ್ಬೇರು ಈತೆ ಈ ಪರತು ಪ್ರಪಂಚಡು ಒವ್ವೆ ಸುಖ ಇಜ್ಜಿ ಶಾಂತಿಧಾಮ ಬೊಕ್ಕ ಸುಖಧಾಮಡಿ ಸುಖ ಉಪ್ಪುಂಡು ಮುಲ್ಪಂತು ಇಲ್ಲಿ ಇಲ್ಲಲು ಅಶಾಂತಿ ಪೆಟ್ಟು ಲಡೈಲುಂಡು ಬಾಬಾ ತಿರುಪೇರು ಇತ್ತೆ ಈ ಚೀಚಿ ಪ್ರಪಂಚನು ಮರಪುಲೆ ಮಧುರಾತಿ ಮಧುರ ಜೋಕ್ಲೆ ಯಾನು ನಿಕ್ಲೆಗ್ ನಿಕ್ಲೆಗಾದು ಸ್ವರ್ಗ ಸ್ಥಾಪನೆ ಮಲ್ಪೆರ ಬೈದೆ ಈ ನರಕೊಡು ನಿಕ್ಲು ಪತಿತಾದು ಬುಡ್ತಾರಿತ್ತೆ ಸ್ವರ್ಗ ಸ್ವರ್ಗಡು ಪೋಡಾಪುಂಡು ಆಯ್ನೆರ್ದವರ ಬಾಬಾ ಒಕ್ಕ ಸ್ವರ್ಗನು ನೆನಪು ಮಲ್ಪುಲೆ ಅಪಗ ಅಂತಮತಿ ಸೋಗತಿ ಆದು ಬುಡುಪುಂಡು ಭಲೆ ಮದುವೆ ಸಮಾರಂಭಲೆಗು ಪೋಲೆ ಆಂಡ ಬಾಬನು ನೆನಪು ಮಲ್ಪುಲೆ ಸಂಪೂರ್ಣ ಜ್ಞಾನನು ಬುದ್ಧಿಡುಪ್ಪಡು ಭಲೆ ಇಲ್ಲಲೆ ಉಪ್ಪುಲೆ ಜೋಕ್ಲು ಇಂಚಿನಕ್ಲ ಪಾಲನೆ ಮಲ್ಪುಲೆ ಆಂಡ ಬುದ್ಧಿಡುಪ್ಪಡು ಬಾಬನ ಆಜ್ಞೆಯಾದುಂಡು ಏನನ್ನು ನೆನಪು ಮಲ್ಪುಲೆ ಇಲ್ಲಿನ ಬುಡೋಡು ಪಂದಿಜ್ಜಿ ಇಜ್ಜಿ ಪಂದಿತ್ತನ ಜೋಕ್ಲ ಸಂಭಾಳನೆ ಏರು ಮಲ್ಪೇರು ಭಕ್ತರು ಇಲ್ಲಲೆ ಉಪ್ಪೇರು ಗೃಹಸ್ಥ ವ್ಯವಹಾರ ಇಪ್ಪೇರು ಆಂಡ ಸಹ ಭಕ್ತರು ಪಂದೇಲೆಪ್ಪೇರು ದಯಪಂಡ ಭಕ್ತಿ ಮಲ್ಪೇರು ಗೃಹಸ್ಥನು ಸಂಭಾಳನೆ ಮಲ್ಪೆರ್, ವಿಕಾರಡ್ ಪೋಪೆರ್ ಪಂದ್ ಅಂಡಲ ಸಹ ಗುರುಕುಲು ಅಕ್ಲೆಗ್ ಪನ್ಪೆರ್ ಕೃಷ್ಣನ್ ನೆನಪು ಮಲ್ಪುಲೆ ಅಪಗ ಅಂಚಿನ ಬಾಲೆ ಆಪುಂಡು. ಈ ಪಾತೆರೊಡು ಇತ್ತೆ ನಿಕುಲು ಪೋಯೆರೆ ಬಲ್ಲಿ ದಾಯೆ ಪಂಡ ನಿಕ್ಲೆಗ್ ಇತ್ತೆ ಸತ್ಯಯುಗೊಟ್ಟು ಪೋಪುನ ಪಾತೆರನ್ ತೆರಿಪಾವೊಡಾಪುಂಡು. ಇತ್ತೆ ಐತ ಸ್ಥಾಪನೆಲಾ ಆವೊಂದುಂಡು. ವೈಕುಂಠದ ಸ್ಥಾಪನೆನ್ ಕೃಷ್ಣೆ ಮಲ್ಪುಜೆ. ಕೃಷ್ಣೆ ಅಂತೂ ಮಾಲೀಕ ಆದುಲ್ಲೆ. ಬಾಬಾರ್ದ್ ಆಸ್ತಿನ್ ಪಡೆಯೊಂದುಲ್ಲೆ. ಸಂಗಮಯುಗತ ಸಮಯೊಡೆ ಗೀತೆದ ಭಗವಂತೆ ಬರ್ಪೆರ್. ಕೃಷ್ಣಗ್ ಭಗವಂತೆ ಪಂದ್ ಪನ್ಪುಜೆರ್. ಇಂಬೆರಂತೂ ಓದುನಾರಾದುಲ್ಲೆರತ್ತೆ. ಗೀತೆನ್ ಬಾಬಾ ತೆರಿಪಾವೆರ್. ಬೊಕ್ಕ ಬಾಲೆ ಕೇನುಂಡು ಭಕ್ತಿ ಮಾರ್ಗ ಬಾಬನ ಬದಲಾದ್ ಬಾಲೆದ ಪುದರ್ನ್ ಪಾಡ್ದ್ ಬುಡ್ತೆರ್. ಬಾಬನ ಮರತಿನ ಕಾರಣ ಗೀತೆದ ಖಂಡನೆ ಆಂಡ್. ಆ ಖಂಡನೆ ಆಪುನ ಗೀತೆನ್ ಕೇನ್ನೆರ್ದಾವರ ಎಂಚಿನ ಲಾಭ? ಬಾಬಂತು ರಾಜಯೋಗನ್ ಕಲ್ಪದ್ ಪೋಯೆರ್. ಇಂದೆರ್ದ್ ಕೃಷ್ಣೆ ಸತ್ಯಯುಗತ ಮಾಲೀಕ ಆದುಲ್ಲೆ. ಭಕ್ತಿ ಮಾರ್ಗಡ್ ಸತ್ಯನಾರಾಯಣ ಕಥೆನ್ ಕೇನ್ನೆರ್ದ ಏರಾಂಡಲ ಸತ್ಯಯುಗತ ಮಾಲೀಕ ಆಪೆರೆ? ಅತ್ತಂಡ ಏರ್ಲ ಈ ವಿಚಾರೊರ್ದು ಕೇನುಜೆರ್. ಬೊಕ್ಕ ಐನೆರ್ದಾವರ ಲಾಭ ದಾಲ ತಿಕ್ಕುಜಿ. ಸಾಧು ಸಂತ ಇಂಚಿನಕುಲು ತಮ್ಮ ತಮ್ಮ ಮಂತ್ರನ್ ಕೊರ್ಪೆರ್, ಭಾವಚಿತ್ರನ್ ಕೊರ್ಪೆರ್. ಮುಲ್ಪ ಆ ಪಾತೆರ ಇಜ್ಜಿ. ಬೇತೆ ಸತ್ಸಂಗಡ್ ಪೋನಗ ಇಂಚಿನ ಸ್ವಾಮೀಜಿನ ಕಥೆಯಾದುಂಡು ಪಂದ್ ಪನ್ಪೆರ್. ಏರ್ನ ಕಥೆ? ವೇದಾಂತದ ಕಥೆ, ಗೀತೆದ ಕಥೆ, ಭಾಗವತದ ಕಥೆ ಆಂಡ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್ ಎಂಕ್ಲೆಗ್ ಓದಾವುನಾರ್ ಒವ್ವೆ ದೇಹದಾರಿ ಅತ್ತ್ ಅತ್ತಂಡ ಒವ್ವೆ ವೇದಶಾಸ್ತ್ರ ಇಂಚಿನೆನ್ ಓದಿಜೆರ್. ಶಿವಬಾಬಾ ಒವ್ವಾಂಡಲ ಶಾಸ್ತ್ರನ್ ಓದುದೆರೆ? ಮನುಷ್ಯರೇ ಓದುವೆರ್. ಶಿವಬಾಬಾ ತೆರಿಪಾವೆರ್ ಯಾನ್ ಗೀತೆ ಇಂಚಿನೆನ್ ಓದಿಜಿ. ಯಾನ್ ವಾ ರಥೊಟ್ಲಾ ಕುಲ್ದೆನೋ. ಇಂಬೆರ್ ಓದುದೆರ್. ಯಾನ್ ಓದಿಜಿ. ಎನಡ ಇಡೀ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಇಂಬೆರ್ ಪ್ರತಿನಿತ್ಯಲ ಗೀತೆನ್ ಓದೊಂದುಲ್ಲೆರ್. ಗಿಳಿತ ತರಹ ಕಂಠಪಾಠ ಮಲ್ತೊಂದುಲ್ಲೆರ್. ಏಪ ಬಾಬಾ ಪ್ರವೇಶ ಮಲ್ಪೆರೋ ಆಪಗ ಗೀತೆನ್ ಬುಡ್ದು ಬುಡಿಯೆರ್. ದಾಯೆ ಪಂಡ ಮುಲ್ಪ ಶಿವಬಾಬಾ ತೆರಿಪಾವೆರ್ ಪಂದ್ ಬುದ್ಧಿಡ್ ಬತ್ತುದು ಬುಡ್ಂಡು. ಬಾಬಾ ತೆರಿಪಾವೆರ್ ಯಾನ್ ನಿಕಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯನ್ ಕೊರ್ಪೆ. ಐನೆರ್ದಾವರ ಇತ್ತೆ ಪರತ್ ಪ್ರಪಂಚದೊಟ್ಟಿಗೆ ಮಮತ್ವನ್ ದೆಪ್ಪುಲೆ. ಕೇವಲ ಎನ್ನನ್ ಒರಿಯನ್ ನೆನಪು ಮಲ್ಪುಲೆ. ಈ ಪರಿಶ್ರಮ ಮಲ್ಪೊಡಾಪುಂಡು. ಸತ್ಯ ಪ್ರಿಯತಮೆಗ್ ಪದೇ ಪದೇ ಪ್ರಿಯತಮನ ನೆನಪು ಬರೊಂದುಪ್ಪುಂಡು. ಐನೆರ್ದಾವರ ಇತ್ತೆ ಬಾಬಾ ನೆನಪು ಸಹ ಈತ್ ಪಕ್ಕ ಆದುಪ್ಪುಂಡು. ಪಾರಲೌಕಿಕ ಬಾಬಾ ತೆರಿಪಾವೆರ್ ಜೋಕುಲು ಎನ್ನನ್ ನೆನಪು ಮಲ್ಪುಲೆ. ಸ್ವರ್ಗದ ಆಸ್ತಿನ್ ನೆನಪು ಮಲ್ಪುಲೆ. ಇಂದೆಟ್ ಬೊಕ್ಕ ಒವ್ವೆ ಶಬ್ದ ಮಲ್ಪುನ ಭಜನೆ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಎಡ್ಡೆಡ್ಡೆ ಗೀತೆಲು ಬನ್ನಗ ಐನ್ ಪಾಡೊಡಾಪುಂಡು. ಐತ ಅರ್ಥನ್ಲ ಸಹ ನಿಕ್ಲೆ ತೆರಿಪಾವೆ. ಗೀತೆನ್ ಬರೆಪುನಕುಲು ನಿಕುಲೇ ಎಂಚಿನೆನ್ ತೆರಿಯೊಂದಿಜರ್. ಮೀರಾ ಭಕ್ತಿನಿಯಾದಿತ್ತಲ್. ನಿಕುಲಂತೂ ಇತ್ತೆ ಜ್ಞಾನಿಯಾದುಲ್ಲರ್. ಜೋಕುಲು ಸರಿಯಾದ್ ಕೆಲಸ ಮಲ್ಪಂದೆ ಇತ್ತ್ಂಡ ಬಾಬಾ ಪನ್ಪೆರ್ ನಿಕುಲಂತೂ ಎಂಚ ಭಕ್ತರಾದುಲ್ಲರ್. ಅಪಗ ಬಾಬಾ ಎಂಕ್ಲೆಗ್ ಈ ರೀತಿ ದಾಯೆಗ್ ಪಂಡೆರ್ ಪಂದ್ ತೆರಿಯೊನ್ವೆರ್. ಬಾಬಾ ತೆರಿಪಾವೆರ್ ಜೋಕುಲೇ ಇತ್ತೆ ಬಾಬಾನ ನೆನಪು ಮಲ್ಪುಲೆ. ಮಾರ್ಗದರ್ಶಕ ಆದ್ ಸಂದೇಶ ಪುತ್ರರಾದ್ ಮಾತೆರೆಗ್ಲಾ ಇಂದೇ ಸಂದೇಶನ್ ಕೊರ್ಲೆ. ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ತಡ ಜನ್ಮ ಜನ್ಮಾಂತರದ ಪಾಪ ಭಸ್ಮ ಆಪುಂಡು. ಇತ್ತೆ ಪಿರ ತಿರುಗಿದ್ ಇಲ್ಲಗ್ ಪೋಪುನ ಸಮಯವಾದುಂಡು. ಭಗವಂತ ಒರಿಯೇ ನಿರಾಕಾರ ಆದುಲ್ಲೆರ್. ಅರೆಗ್ ತಮ್ಮ ದೇಹ ಇಜ್ಜಿ. ಬಾಬಾನೇ ತಮ್ಮ ಪರಿಚಯನ್ ಕೊರ್ಪೆರ್. ಮನ್ಮನಾಭವದ ಮಂತ್ರನ್ಲ ಕೊರ್ಪೆರ್. ಸಾಧು ಸನ್ಯಾಸಿಲು ಏಪಲ ಸಹ ಇತ್ತೆ ವಿನಾಶ ಆಪುಂಡು. ಬಾಬಾನ ನೆನಪು ಮಲ್ಪುಲೆ ಪಂದ್ ಪನ್ಪುಜೆರ್. ಬಾಬಾನೇ ಬ್ರಾಹ್ಮಣ ಜೋಕುಲೆಗ್ ನೆನಪು ಕನಪಾವೆರ್. ನೆನಪುರ್ದ್ ಆರೋಗ್ಯ ವಿದ್ಯೆರ್ದ್ ಐಶ್ವರ್ಯ ತಿಕ್ಕುಂಡು. ನಿಕುಲು ಕಾರದ ಮಿತ್ತ್ ಜಯ ಪಡೆಪರ್ ಸಾರಿ ಕಾಲನ ಮಿತ್ತ್ ಜಯ ಪಡೆಪರ್. ಸತ್ಯಯುಗೊಟ್ಟು ಏಪಲ ಅಕಾಲ ಮೃತ್ಯು ಆದುಪ್ಪುಜಿ. ದೇವತೆಲು ಕಾಲನ ಮಿತ್ತ್ ವಿಜಯನು ಪಡೆಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬನ ಮೂಲಕ ಭಕ್ತರು ಬಂದು ಬಿರುದು ತಿಕ್ಕುನಂಚಿನ ಒವ್ವೆ ಕರ್ಮನ್ ಮಲ್ಪೆರೆ ಬಲ್ಲಿ. ಸಂದೇಶ ಪುತ್ರರಾದ ಮಾತೆರೆಗ್ಲ ಸಂದೇಶ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುನ ಸಂದೇಶನ್ ಕೊರಡಾಪುಂಡು. ರಡ್ಡ್ ಈ ಪರತ್ ಪ್ರಪಂಚಡ್ ಒವ್ವೆ ಸುಖ ಇಜ್ಜಿ. ಇಂದು ಚೀಚಿ ಪ್ರಪಂಚವಾದುಂಡು. ಇಂದೆನ್ ಮರತೊಂದು ಪೋಡಾಪುಂಡು. ಇಲ್ಲಲ್ದ ನೆನಪು ಜೊತೆ ಜೊತೆಗೆ ಪಾವನೆಯರೆ ಬಾಬನು ಸಹ ಅವಶ್ಯವಾದ ನೆನಪು ಮಲ್ಪೊಡಾಪುಂಡು. ವರದಾನ ಪ್ರವೃತ್ತಿಡಿತ್ತೊಂದು ಪರ ವೃತ್ತಿಡುಪ್ಪುನಂಚಿನ ನಿರಂತರ ಯೋಗಿ ಭವ. ನಿರಂತರ ಯೋಗಿಯರೇ ಸಹಜ ಸಾಧನ ಆದುಂಡು. ಪ್ರವೃತ್ತಿಡಿತ್ತೊಂದು ಪರ ವೃತ್ತಿಡುಪ್ಪುನವು ಪರ ವೃತ್ತಿ ಪಂಡ ಆತ್ಮಿಕ ರೂಪ. ಏರ್ ಆತ್ಮಿಕ ರೂಪೊಡು ಸ್ಥಿತ ಆದುಪ್ಪೆರ್ ಅಕುಲು ಸದಾ ನ್ಯಾರ ಬೊಕ್ಕ ಬಾಬಾಗ ಪ್ಯಾರ ಆದುಪ್ಪೆರ್. ಎಂಚಿನನೇ ಮಲ್ಪಡು ಆಂಡ ಇಂದುವೆ ಅನುಭವ ಆಪುಂಡು. ಎಂಚ ಕೆಲಸತ್ ಆಂಡ ಗೊಬ್ಬು ಆದುಂಡು ಪಂದ್. ಆಯ್ನೆರ್ದಾವರ ಪ್ರವೃತ್ತಿಡಿತ್ತೊಂದು ಆತ್ಮಿಕ ರೂಪೊಡು ಉಪ್ಪುನೆರ್ದಾವರ ಮಾತ ಗೊಬ್ಬುದ ರೀತಿ ಸಹಜ ಅನುಭವ ಆಪುಂಡು. ಬಂಧನ ಆದುಪ್ಪುಜಿ. ಕೇವಲ ಸ್ನೇಹ ಬೊಕ್ಕ ಸಹಯೋಗದ ಜೊತೆ ಶಕ್ತಿನ ಸೇರ್ಸವನ್ಲೆ ಅಪಗ ಹೈ ಜಂಪ್ ಮಲ್ಪರು. ಸ್ಲೋಗನ್ ಬುದ್ಧಿದ ಸೂಕ್ಷ್ಮತೆ ಅತ್ತಂಡ ಆತ್ಮದ ಹಗುರತನನೇ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವವಾದುಂಡು. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ತಮ್ಮ ಸ್ವಂತ ಅದು ಮಲ್ತೊನ್ಲೆ. ಸಹಸ್ರ ಶಕ್ತಿಯರು ನಾವು ಸಹಯೋಗ ಸರ್ವ ಶಕ್ತಿವಂತನಾದವು. ಸಿಂಹಿಣಿಯೆರ್ ಏಪಲ ಏರೆರ್ದಲ ಸಹ ಪೋಡಿಜೆರ್, ನಿರ್ಭಯರಾದುಪ್ಪೆರ್. ಈ ಪೋಡಿಗೆ ಇಜ್ಜಿ, ಗೊತ್ತಿಜ್ಜಿ ಎಂಚಿನ ಆಪುಂಡು. ಸತ್ಯತೆದ ಶಕ್ತಿದ ಸ್ವರೂಪಾದ್ ನಶೆರ್ದ್ ಪನ್ಲೆ, ನಶೆರ್ದ್ ತೂಲೆ. ಎಂಕುಲು ಆಲ್ಮೈಟಿ ಗವರ್ನಮೆಂಟ್ ದ ಅನುಚರೆರಾದುಲ್ಲ. ಇಂದುವೆ ಸ್ಮೃತಿರ್ದ್ ಯಥಾರ್ಥ ಇಜ್ಜಂದಿನೆನ್ ಯಥಾರ್ಥೊಡು ದೆತೊಂದು ಬಲೆ. ಸತ್ಯೊನು ಪ್ರಸಿದ್ಧಿ ಮಲ್ಪೊಡು, ಮುಚ್ಚಿ ದೀಯೆರೆ ಬಲ್ಲಿ ಆಂಡ ಸತ್ಯತೆದ ಜೊತೆ ಪಾತೆರೊಡು ಮಧುರತೆ ಅಂಚೆನೆ ಸಭ್ಯತೆ ಅವಶ್ಯವಾದುಂಡು. ಅಚ್ಚಾ. ಓಂ ಶಾಂತಿ.